ಓಂ ಶಾಂತಿ. ಮುರಳಿ ದಿನಾಂಕವಾದುಂಡು 10/23 ಬೊಳ್ಪುದ ಮುರಳಿ. ಓಂ ಶಾಂತಿ. ಬಾಪ್ತಾದ ಮಧುಬನ. ಮಧುರ ಜೋಕುಲೆ ಅಶರೀರಿಯ ಪುನಃ ವ್ಯಾಯಾಮ ನಂಬರ್ 1 ವ್ಯಾಯಾಮವಾದುಂಡು. ಇಂದೆರ್ದು ವಾಯುಮಂಡಲುಡು ಶಾಂತಿ ಪರಡುಂಡು. ಬಾಬನ ಆದೇಶವಾದುಂಡು ಈ ವ್ಯಾಯಾಮದ ಅಭ್ಯಾಸ ಮಲ್ಪಲೆ. ಪ್ರಶ್ನೆ: ಪ್ರಪಂಚದ ಮಸ್ತ್ ವಿಘ್ನದ ಮಧ್ಯುಡು ತಂದು ಏರು ಏಕರಸ ಖುಷಿಟುಪ್ಪೆರೆ ಸಾಧ್ಯ ಪಂಡ ಒಂಜೇ ಸ್ಥಿತಿಟ್ ಖುಷಿಟುಪ್ಪೆರೆ ಸಾಧ್ಯ. ಉತ್ತರ: ಏರು ಒವ್ವೇ ವಿಘ್ನನು ಲೆಕ್ಕಗು ದೀವಂದೆ ತಮ್ಮ ಶತ್ರುಲು ಮಸ್ತ್ ಜನ ಉಪ್ಪೇರು. ವಿಘ್ನನು ಪಾಡೊಂದುಪ್ಪೇರು, ಕಲಂಕ ಪಾಡುವೆರು, ನಿಂದನೆ ಮಲ್ಪೇರು. ಆಂಡಲ ನೆನೆಪುಪ್ಪಡು ಕಲಂಕ ಬರ್ಪುನೆಡ್ದಾವರನೆ ಎಂಕುಲು ಕಲಂಕೀಧರ ಅದು ಬುಡ್ಪ. ಕೃಷ್ಣನ ಚೌತಿದ ಚಂದ್ರನು ತೂಂಡ ಐನೆಡ್ದವರ ಕೃಷ್ಣನ ಮಿತ್ತು ಕಲಂಕ ಬತ್ತನು ಪಂಡು ಪನ್ಪೇರು. ಆಂಡ ಇತ್ತೆ ನಿಕುಲು ಜೋಕುಲ್ನ ಮಿತ್ತು ಮಸ್ತ್ ಕಲಂಕ ಬರ್ಪುಂಡು. ಅಂತ್ಯರು ನಿಕುಲು ಪನ್ಪರು: ಹೇ ಭಾರತವಾಸಿಲೆ ತೂಲೆ ನಿಕುಲು ಮಸ್ತ್ ಕಲಂಕ ಪಾಡ್ಯರು. ಅಂಚನೆ ಎಂಕುಲು ಇತ್ತೆ ಕಲಂಕೀಧರರಾದುಲ್ಲ. ಓಂ ಶಾಂತಿ. ಜೋಕುಲ್ನ ಪ್ರತಿ ಶಿವಬಾಬನ ಆದೇಶವಾದುಂಡು. ಶಿವಬಾಬಾ ಪನ್ಪೇರು: ಯಾನು ವ್ಯಾಯಾಮ ಶಿಕ್ಷಕಾದುಲ್ಲತೆ ಅಶರೀರಿ ಭವ ಪಂದು ಪನ್ಪೇರು. ಜೋಕುಲೆ ಸ್ವಧರ್ಮಡು ಸ್ಥಿತಾಲೆ ಮನ್ಮನಾ ಭವ ಎನ್ನನು ಒರಿಯನೆ ನೆನಪು ಮಲ್ಪಲೆ ಇತ್ತೆ ಧರ್ಮದ ನಿಂದನೆಯಾದುಂಡು ಪನ್ಪುನ ನಿಕ್ಲೆ ಗೊತ್ತುಂಡು. ಗೀತೆಡ್ಲ ಉಂಡು ಯದ ಯದ ಹಿ ಧರ್ಮಶ್ಯ. ಈ ಶ್ಲೋಕನು ಎಂಕುಲು ಜನ್ಮ ಜನ್ಮಾಂತರೊಡ್ದು ಪಣಂದು ಬೈದ. ಭಕ್ತಿ ಮಾರ್ಗ ಪ್ರಾರಂಭ ಐನೆರ್ದಿಂಚಿಲ ಗೀತಾ ಪಾಟುನು ಮಲ್ತೊಂದೇ ಬೈದರು. ಶಿವಬಾಬನ ಪೂಜೆನು ಮಲ್ತೊಂದು ಬೈದರು. ಆ ಶಿವಬಾಬನೆ ಇತ್ತೆ ಪನ್ಪೇರು: ಏನನು ಒರಿಯನೆ ನೆನಪು ಮಲ್ಪುಲೆ ನಿಕಲ್ನ ಮಿತ್ತು ಕುಡ ಮಾಯದ ನೀರೆಲು ಬುಡ್ದುಂಡು. ಇತ್ತೆ ಯಾನು ಮಾಯದ ಮಿತ್ತು ವಿಜಯನು ಪ್ರಾಪ್ತಿ ಮಲ್ಪೆರೆ ಬೈದೆ ಐನೆರ್ದವರ ಮನ್ಮನಾ ಭವ. ದೇಪಂಡ ನಿಕುಲು ಎನ್ನ ಪರಮಧಾಮಗೂ ಪಿರ ತಿರ್ಗುಡಾಪುಂಡು. ಒಂಜಿ ವೇಳೆ ಕೃಷ್ಣಾದಿತ್ತೆರಡ ಪಣೊಂದಿತ್ತೇರು ಮಧ್ಯಾಜಿ ಭವ. ಕೃಷ್ಣ ಪುರಿಟ್ಟು ನೆನಪು ಮಲ್ಪುಲೆ ಜ್ಞಾನದಾತ ಕೃಷ್ಣ ಎತ್ತು ಶಿವ ಅದುಲ್ಲೇರು. ಶಿವನ ಪೂಜೆಲ ಆವೊಂದುಂಡು. ಅರೆಗು ಪರಮಾತ್ಮ ಪಂದು ಪನ್ಪೇರು. ಐರ್ದವರ ಎಂಕುಲು ಆತ್ಮಲು ಅಡೆಗು ಪೋಡವು ಐನೆರ್ದವರ ಬಾಬಾ ವ್ಯಾಯಾಮನು ಕಲ್ಪವೊಂದುಲ್ಲೇರು. ಮನ್ಮನಾ ಭವ ಅಶರೀರಿ ಭವ ಇಂದು ನಂಬರ್ 1 ವ್ಯಾಯಾಮವಾದುಂಡು. ನಿಗುಲು ಮಾತಾ ಬ್ರಾಹ್ಮಣರು ಅರೆನು ನೆನಪು ಮಲ್ಪರು. ಒಂಜಿ ವೇಳೆ ಎರಾಂಡಲ ಶೂದ್ರರು ಬತ್ತದು ಬೇತೆ ಒವ್ವೋ ವಿಚಾರ ಮಲ್ತೊಂದು ಕುಳ್ಳಿಯರಡ ವಾಯುಮಂಡಲನು ಹಾಲು ಮಲ್ತು ಬಿಟ್ಪೇರು. ಏಪ ಅಕಲ್ನೊಟ್ಟಿಗೆನೆ ಮಾತೆಲ್ಲ ನೆನಪು ಮಲ್ಪೆರ ಅಪಗ ಶಾಂತಿ ಪರಡುಂಡು. ಎಂಚ ಎರಾಂಡಲ ಸೈನಗ ಶಾಂತವಾದುಪ್ಪುನು. ಆತ್ಮ ಅಶರೀರಿಯಾಪುನೆತ ಪ್ರಭಾವ ಬುರುಂಡು. ಐರ್ದವರ ಇತ್ತೆ ಬಾಬಾ ಪನ್ಪೇರು: ನಿಕುಲು ಮಾತ ಆತ್ಮಲೆನಿ ಯಾನು ಲೆತೊಂದು ಪೋಪೆ. ಮೃತ್ಯು ಒಂಜಿ ಆತ್ಮನು ಲೆತೊಂದು ಪೋಪುಂಡು. ಯಾನು ಕಾಲೆರೆಗ್ಲ ಕಾಲಾದುಲ್ಲೆ ಯಾನು ಮಾತೆರಲ್ನ ಲೆತೊಂದು ಪೋಪೆ. ಯಾನು ಸಾಧಾರಣ ಬ್ರಹ್ಮನ ಶರೀರಡು ಬೈದೆ ಯಾನು ಮನುಷ್ಯ ಸೃಷ್ಟಿದ ಬೀಜರೂಪ ಚೈತನ್ಯವಾದುಲ್ಲೆ. ಯಾನೆ ಗೀತೆನು ಪಣ್ತೆ ತೂಲೆ ನಿಕುಲು ಅತನ ನಿಕುಲ್ನ ಮಿತ್ತು ಇತ್ತೆ ಕಲಶನು ದೀತೆತ್ತೆ. ಕೃಷ್ಣನ ಆ ಗೋಪಿಯರೆಗ್ಲ ಸಹ ಕಲಶನು ತೋಜಿಪವಿರು. ದೇ ಪನ್ಪೇರು: ಕೃಷ್ಣನು ಮಡಿಕೆಡು ಹಾಕೇರು. ಅತನ ಕೃಷ್ಣೆ ಮಡಿಕೆನು ಹಾಕಿಯೇ ಪುಡತು ಪಡಿಯೇ. ಇತ್ತೆ ಈ ಮಡಿಕೆ ಓ ತಮ ತರೆತ ಮಿತ್ತು ವಾ ವಿಕಾರಲು ಮಡಿಕೆ ಉಂಡು ಐನು ಪುಡತ್ತು ಪಾಡುವೆರು. ಅಂಚನೆ ಜ್ಞಾನಾಮೃತದ ಕಲಶನು ಕೊರ್ಪೇರು. ಬಾಕಿ ಸತ್ಯಗೊಟ್ಟು ಇಂಚಿನ ಪಾತೆರೊಪ್ಪೆರೆ ಸಾಧ್ಯ ಇಚ್ಚಿ. ನಿಕುಲು ಗೋಪಿಕೆಯರಾದುಲ್ಲರು. ಗೋಪಿ ವಲ್ಲಭನ ಗೋಪಿಕೆಯರ್ನ ಮಿತ್ತು ವಾ ವಿಷದ ಕಲಶೆತ್ತುನು ಐನು ಪುಡತದು ಜ್ಞಾನಾಮೃತದ ಕಲಶನು ದೀಪೇರು. ಐರ್ದವರ ಇಂದೆಟ್ಟು ಬುದ್ಧಿ ಮಸ್ತ್ ಎಡ್ಡೆಪ್ಪುಡು. ಅಪಗ ಧಾರಣೆಯಾಪುಂಡು. ಗೋಪಿ ವಲ್ಲಭನ ಶಿವಬಾಬಾದುಲ್ಲೆರು. ಕೃಷ್ಣಗ್ ವಲ್ಲಭ ಪಂದು ಪಂಡ್ರ ಸಾಧ್ಯ ಇಜ್ಜಿ. ಗೋಪಿನ ಗಿಡ ತಂದು ಪೈ ಪಂದು ಪನ್ಪೇರು. ಬಾಬಾ ಗಿಡ ಪೊಯ್ರೆ ಇಂದು ನಿಯಮ ಇಜ್ಜಿ. ಬಾಬಾ ತಿರಿಪೊಯ್ರು. ಏಪ ಎರಾಂಡಲ ಮಹಾತ್ಮೆರು ಶಿವೋಹಂ ಪಂದು ಪಂಡೆರಡ ಅಪಗ ಪನ್ಲೆ ಒಂಜಿ ಕಡೆ ಮಹಾತ್ಮ ಪಂಡ ಮಹಾನಾತ್ಮ ಐತಮಿತ್ತು ಪವಿತ್ರ ಆತ್ಮತ್ತೆ. ಈ ರಹಸ್ಯನು ತೆರಿಪೋಡು ಇಂದಕ್ಕೆ ಜ್ಞಾನದ ಧರ್ಮಯುದ್ಧ ಪನ್ಪೇರು.
ಅಕಲ್ನ ಕೈತಲು ಶಾಸ್ತ್ರದ ಮತ ಉಂಡು ಅಂಚನೆ ನಿಖಲ್ನ ಕೈತಲು ಶ್ರೀಮತ ಉಂಡು. ಬಾಬಾ ಪನ್ಪೆರು ಯಾನು ಏಪ ರಾಜಯೋಗನು ಕಲ್ಪವಡಾಪುಂಡು ಅಪಗ ಬರ್ಪೆ ಭಾರತದ ಮಿತ್ತೇ ಈ ಮಾತಾ ಗೊಬ್ಬುಂಡು. ಮುಖ್ಯ ಪಾತ್ರಧಾರಿಲ್ನ ಪಾತ್ರಲ ಭಾರತವಾಸಿಲೆಗೆ ತಿಕ್ಕುನು. ವಾಸ್ತವಡು ಒಂದೇ ಮಾತರಂ ಪಂಡು ಈ ಮಾತೇರೆಗೆ ಪನ್ಪೆರು. ಆ ಕಾಂಗ್ರೆಸ್ ತಕಲು ಭೂಮಿಗೆ ಮಾತೇರು ಎಂದು ಪನ್ಪೆರು. ಭೂಮಿ ಒಂಜಿ ತತ್ವವಾದುಂಡು ಐಕ್ ಅಪ್ಪೆ ಪಣದು ಪನ್ಪನೆ ನಿಕುಲು ಈ ಧರಣಿಡು ಅತ್ತಂಡ ಭೂಮಿಡು ಉಪ್ಪುನಂಚಿನ ಮಾತೆಯಾರಾದುಳ್ಳರು. ನಿಕುಲಿಗೆ ಒಂದೇ ಮಾತರಂ ಪಂದು ಪನ್ಪೆರು. ಅವು ಅಕುಲು ಭೂಮಿಗೆ ಒಂದೇ ಮಾತರಂ ಪಂದು ಪನ್ಪೆರು. ಐದವರ ಅವು ಭೂತ ಪೂಜೆಯಾದುಂಡು. ಇತ್ತೆ ನಿಕುಲು ಜೋಕುಲು ತಮ್ಮ ಯೋಗ ಬಲಟು ತಮ್ಮ ರಾಜ್ಯ ಪದವಿನ ಪಡೆಪರು. ಪವಿತ್ರ ಅದು ರಾಜ್ಯ ಪದವಿನ ಪಡೆಯರೆ ಮಾತೆಲ್ಲ ಪರಿಶ್ರಮ ಮಲ್ತೊಂದುಳ್ಳರು. ಆಂಡ ವಾ ಕಡೆ ಸಾಕ್ಷಾತ್ ಸರ್ವ ಸಮರ್ಥ ಸರ್ವಶಕ್ತಿವಂತುಳ್ಳೆರು. ಆರ್ನ ಜಯ ಆದುಪ್ಪುನು ಪಂಡ ಅಕಲ್ನ ಜಯ ಆದುಪ್ಪುನು. ಪರಮಾತ್ಮನ ಮಹಿಮೆ ಸಂಪೂರ್ಣ ಭಿನ್ನವಾದುಂಡು. ಆರು ಬತ್ತದು ವ್ಯಾಯಾಮನು ಕಲ್ಪವಿರು. ಏನನ್ನು ಒರಿಯನೆ ನೆನಪು ಮಲ್ಪುಲೆ ಬೊಕ್ಕ ಮಾತೆರೆಲ್ಲ ನಿಕ್ಲೆಗ್ ದುಃಖ ಕುರುಪುನಕುಲಾದುಳ್ಳಿರು. ಶತ್ರು ಅದು ವಿಘ್ನನು ಪಾಡುವಿರು. ಇಂದು ಒವ್ವೆ ಹೊಸ ಪಾತೆರತ್ತು ಎಂಕ್ಲೆಗಂತೂ ಒವ್ವೆ ಪ್ರಪಂಚದ ಚಿಂತೆ ಉಂಡೆ. ಚೌತಿದ ಚಂದ್ರಮನು ತೂಯಿನ ಕಾರಣ ಈತೊಂಜಿ ನಿಂದನೇನು ಕೇನೊಡಾಯಿನತ್ತೆ ಕೃಷ್ಣಗಾದು ಪನ್ಪೆರು. ಏರ್ನ ಮಿತ್ತು ಕಳಂಕ ಹೊರಿಸವೆರೋ ಅಕುಲೇ ಕಳಂಕೀಧರ್ರಾದುಪ್ಪೇರು. ಐರ್ದು ಬೊಕ್ಕ ಅಂತ್ಯುಡು ಪನ್ಪೆರು. ಅರೆ ಭಾರತವಾಸಿಲೇ ನಿಕುಲು ಎಂಕ್ಲೇನು ಏತೊಂಜಿ ನಿಂದನೆ ಮಲ್ತಾರು. ತೂಲೆ ಎಂಕುಲು ರಾಜ್ಯ ರಾಜ್ಯ ಭಾಗ್ಯವನ್ನು ಪಡೆಯೊಂದುಲ್ಲ. ಲಡೈದ ಮೈದಾನರಂತೂ ಮಸ್ತ್ ಸಹನೆ ಮಲ್ಪೊಡಾಪುಂಡು. ಐತ ಮಿತ್ತು ಏರು ರಾಜ್ಯ ಪದವಿನ ಕೊರ್ಪೆರು ಅಕಲ್ನ ಮಿತ್ತು ಬಲಿಹಾರಿ ಆದುಪ್ಪೊಡಾಪುಂಡು. ಇನ್ನೇನು ಶಿವಬಾಬಾ ತೆರಿಪಾಂದುಲ್ಲೇರು. ಈ ದಾದಲ ನಿಕ್ಲೆನು ಭಗವಂತೆ ಬಂದು ತೆರಿವುಜಿರು. ಐನೆರ್ದವರ ಶಿವಬಾಬಾ ಪನ್ಪೆರು ಜೋಕುಲೆ ಇಂದು ನಿಖಲ್ನ ಕಲ್ಪಕಲ್ಪದ ಪಾತ್ರ ಆದುಂಡು. ನಿಖುಲ್ಲ ಸಹ ಪನ್ಪರು ಏಪ ಧರ್ಮದ ನಿಂದನೆ ಆಪುಂಡು ಅಪಗ ಬಾಬಾ ಬರ್ಪೆರು. ಇತ್ತೆ ಬಾಬಾ ಬತ್ತದು ಬುಡ್ತೆರು. ಬೊಕ್ಕ ಎಂಕುಲು ಅಕ್ಲೆರ್ದು ಪಂದ ಅರೆರ್ದು ಆಸ್ತಿನು ಪಡೆಯೊಂದುಲ್ಲ. ನಿಮಂತ್ರಣ ಪತ್ರುಡ್ಲ ಸಹ ಲೌಕಿಕ ಬಾಬನ ಅಲ್ಪ ಕಾಲದ ಆಸ್ತಿ ಬೊಕ್ಕ ಪಾರಲೌಕಿಕ ಬಾಬನ ಆಸ್ತಿದ ವಿಷಯವನ್ನು ಮಸ್ತು ಎಡ್ಡೆ ಬರೆಯುತ್ತಿರತ್ತೆ. ಪಂಡ ಬೇಹದ್ದದ ಅಪ್ಪೆರ್ದೆ ಆತನ ಬಾಬರ್ದೆ ಬೇಹದ್ದದ ಆಸ್ತಿ ತಿಕ್ಕುಲು. ಲಕ್ಷ್ಮೀ ನಾರಾಯಣರೆಗೆ ಬೇಹದ್ದದ ಆಸ್ತಿನ ಕೊರ್ಪುನಕ್ಲು ಏರು ಬಾಬನೇ ಕೊಡ್ತೇರು. ಐನರ್ದವರ ಇನ್ನು ಮಾತಲ್ಲ ತೆರಿವು ನಂಚಿನ ಪಾತೆರಾದನು. ನಮ್ಮವು ದುಃಖನು ಸಹನೆ ಮಲ್ಪುನ ಪಾತ್ರವು ಸಹ ಉಂಡು. 21 ಜನ್ಮಗಾದ ರಾಜ್ಯ ಪದವಿ ತಿಕ್ಕುನು. ಐದವರ ಇಂದೆಟ್ಟು ಪರಿಶ್ರಮ ಮಲ್ಪೊಡಾಪುನು. ಗಾಯನ ಉಂಡು ಮಗೆ ಅಪ್ಪನು ಪ್ರತ್ಯಕ್ಷ ಮಲ್ಪುಯಿ. ವಿದ್ಯಾರ್ಥಿ ಶಿಕ್ಷಕನ ಪ್ರತ್ಯಕ್ಷ ಮಲ್ಪಿರು. ಇತ್ತೆ ನಿಖಲ್ನವು ಸತ್ಯ ಪಾತ್ರವಾದುಂಡು. ಅಕುಲೆ ಆರೇ ನಮ್ಮ ಅಪ್ಪ ಶಿಕ್ಷಕ ಸದ್ಗುರುವಾದುಲ್ಲೇರು. ಅಂಚನೆ ಮನುಷ್ಯ ಸೃಷ್ಟಿದ ಬೀಜರೂಪ ರಚಯಿತಾದುಲ್ಲೇರು. ಮಾತಾ ಜೀವಾತ್ಮನಲ್ಲ ಅಪ್ಪ ಆದುಲ್ಲೇರು. ಐರ್ದ ಮಿತ್ತು ಅರೇನು ಸರ್ವವ್ಯಾಪಿ ಪಂಡು ಎಂಚ ಪನ್ಪರು ಪಂಡು ನಿಖುಲ್ ತೆರಿಪೌಲಿ. ಬಾಬಾ ಅಂತೂ ಮಿತ್ತು ಪುನಾರು ಐನೆರ್ದವರನೆ ಅರೇನು ದುಃಖುಡು ನೆನಪು ಮಲ್ಪಿರು. ಆರ ಧರ್ಮಗ್ಲಾನಿದ ಸಮಯಡು ಬರ್ಪೆರು. ಬಾಬಾ ಪನ್ಪೆರು ಎನ್ನ ಜನ್ಮಭೂಮಿ ಭಾರತವಾದುಂಡು. ಈ ಭಾರತ ಏರ್ನ ಮೋನೆರ್ದುಲ ಏಪಲ ಬರ್ಪುಜಿ ಪಂಡ ಏರ್ನ ಬಾಯರ್ದುಲ ಏಪಲ ಬರ್ಪುಜಿ. ಒಂಜಿ ವೇಳೆ ಮಾತೆರ್ಲ ಪರಮಾತ್ಮ ಆದಿತ್ತೆರಡ ಮಾತೆರ್ನಲ ಜನ್ಮಭೂಮಿ ಭಾರತ ಆದುಪ್ಪುಂಡು. ಬಾಬಾ ಪನ್ಪೆರು ಮಾತಾ ಧರ್ಮ ಸ್ಥಾಪಕರೆಲ್ಲ ಸಹ ಯಾನು ಮುಕ್ತಿಧಾಮಗುಲೆ ತಂದು ಪೋಪೆ. ಎಂಕ್ಲಿಗೆ ಮುಕ್ತಿನಿ ಕೊರ್ಪುನಾರು ಬಾಬಾ ಆದುಲ್ಲೇರು. ಆರು ಭಾರತಡು ಜನ್ಮ ಪಡೆಪೆರು. ಪನ್ಪುನ ಅಕ್ಲೆಗ್ ಅರ್ಥ ಅಂಡ ಭಾರತ ಮಸ್ತ್ ಮಲ್ಲ ತೀರ್ಥಸ್ಥಾನ ಆದುಪ್ಪುನು. ಮಾತೆರೆಗ್ಲ ಗೊತ್ತಾದುಪ್ಪುನು ಪಂಡಿತ್ತನ ತೆರಿಯಲೇ ಆಂಡ ಎಂಚ ಬರ್ರೆ ಸಾಧ್ಯ. ಮಾತೆರ್ಲ ಭಾರತಡು ಬರ್ರೆ ಸಾಧ್ಯ ಇಜ್ಜಿ. ಭಾರತಡು ಆತೊಂಜಿ ಅನ್ನ ಇಜ್ಜಿ. ಓಹೋ ಎಂಕ್ಲ ಬಾಬಾ ಏರು ಆ ಗುರುಕುಲು ಮಾತೆರೆಗ್ಲ ಮುಕ್ತಿನ ಕೊರ್ಪುನಾರೋ ಅಕ್ಲನ ಜನ್ಮ ಭಾರತೊಡೆ ಆಪುನು ಪಂಡ ಇಂದೇನು ಕೇಳಲೆ ಮಸ್ತ್ ಮಸ್ತ್ ಖುಷಿ ಆದುಪ್ಪೆರು. ಜ್ಞಾನೋರ್ದೆ ಅರ್ಥ ಮಲ್ತುನುರು. ಬೊಕದಾದ ತೂಪೆರು ಬ್ರಾಹ್ಮಣರೆಡ್ಡು ಏರಾಂಡಲ ಆತ್ಮ ಬತ್ತೆರಡ ಆಕ್ಲೆನು ಸಹ ಪಾತೆರಡು ಪರಿಚಯ ಕೊರ್ಲೆ. ಪಾತೆರಂದೆತ್ತಂಡ ಇಂಚ ಪರಿಚಯ ಮಲ್ಪೆರೆ ಸಾಧ್ಯ. ಪಾತೆರ್ನ ಹೊಡೆದವರ ಇಂಚಿನ ಆತ್ಮ ಪನ್ಪುನ ಗೊತ್ತಾಪುನು. ಬೇರು ಜ್ಞಾನನು ಕೊರ್ರೆ ಸಾಧ್ಯ ಇಜ್ಜಿ ಪಂಡ ಬ್ರಹ್ಮೆ. ಬಾಬಾನ ಬುಡಿ ಎರಡ ಬೇತೆ ಏರ್ಲ ತೆರಿಪೇರೆ ಸಾಧ್ಯ ಇಜ್ಜಿ. ಕೆಲವೊಂದ್ಸರಿ ಕೆಲವೇರು ಪನ್ಪೆರು
ಎಂಕ್ಲು ಶಿವಬಾಬನ ಜೊತೆ ಪಾತಿರುವ ಆಂಡ ಅರೆನು ಪರಿಚಯ ಮಲ್ಪುನಿ ಎಂಚ ಅರ್ಥ ಮಲ್ತೊಂಡ್ರೆ ಸಾಧ್ಯಜ್ಜಿ ಬುದ್ಧಿರ್ದು ತೆರೆಯೋಡಾಪುಂಡು ಈ ಜ್ಞಾನನು ಬಾಬಾ ತಂದೆ ಬೇರೆ ಏರ್ಲ ಕೊರ್ರೆ ಸಾಧ್ಯಜ್ಜಿ ತೂಲೆ ಕೆಲವು ಕಡೆ ಜೋಕುಲು ಬಾಬನ್ನು ತೂವಂದೆ ಒದ್ದಾಡೊಂದುಪ್ಪಿರು ಶಿವಬಾಬನ ಜೊತೆ ಮಿಲನ ಮಲ್ಪೆರೆ ಖಂಡಿತ ಅಕ್ಲೆಟ ಶಕ್ತಿ ಉಂಡು ಅವು ಆಕರ್ಷಣೆ ಮಲ್ಪುಂಡು ಸೆಳೆತ ಮಲ್ಪುಂಡು ಐತವರ ಅರೆಗ್ ಅಕ್ಲೆಗ್ ಬಿಳಿ ವಸ್ತ್ರಧಾರಿ ಸಾಕ್ಷಾತ್ಕಾರನು ಮಲ್ಪವೇರು ಐನೆರ್ದವರ ಬಾಬಾ ಏಪಲ ಸಹ ಎಂಕಲ್ನ ವಸ್ತ್ರನು ಬದಲಾವಣೆ ಮಲ್ಪೆರೆ ಬುಡ್ಪುಜೀರು ಐತ ಮಿತ್ತ ಅಕಲ್ನ ಜ್ಞಾನ ಹೊಡೆದು ಮಾತೆಲ್ಲ ಅರ್ಥ ಆಪುಂಡು ಮಸ್ತ್ ಜನಕ್ಕೂ ಬೇತೆ ಬೇತೆ ಪ್ರಕಾರದ ಸಾಕ್ಷಾತ್ಕಾರಗಳು ಆಪುಂಡು ಆಂಡ ಐದು ಲಾಭದಾದ ನಿಗಲ್ನ ಕೆಲಸದಾದೆತ್ತಂಡಲ ಜ್ಞಾನದೊಟ್ಟಿಗೆ ಎಪ್ಪೋಡು ಈ ಜ್ಞಾನನು ಬೇತೆ ಏರ್ಲ ಕೊರ್ಪುಜೇರು ಐತ ಮಿತ್ತು ಇಂದು ಮಾತಲ ಗುಪ್ತವಾದುಂಡು ಈತು ಮಾತ ಜ್ಞಾನನು ಬಾಬನೇ ಕೊರ್ಪೇರು ಎಂಕ್ಲೆಗ್ ಸುರುಕು ತಿರಿದಿತ್ತಂಡೆ ಬಾಬಾ ತೂಲೆ ಏತೊಂಜಿ ಚಮತ್ಕಾರ ಮಲ್ಪೇರು ಪನ್ಪೇರು ಎಂಕ್ಲೆನು ತಮ್ಮ ವಾರಸ್ದಾರಾದು ಮಲ್ತೊಳ್ಳೆ ಯಾನ ನಿಖಲ್ನ ಮಾತೆನಲ ಆತೊಂಜಿ ಸೇವೆನು ಮಲ್ಪೆ ನಿಖಲ್ನ ಬಾಲೆಲ ಸಹ ಏಪಲ ಮಲ್ಪೆರೆ ಸಾಧ್ಯ ಇಜ್ಜಿ ಯಾನ ನಿಖಲಿಗೆ 21 ಜನ್ಮಗಾದ ರಾಜ್ಯಭಾಗ್ಯನು ಕೊರ್ಪೆ ಪಂಡ್ ಆಂಡಲ ಒಂಜಿ ವೇಳೆ ವಾರಸ್ದಾರಾದು ಮಲ್ಪಣಂದೆತ್ತಂಡ ಅದೃಷ್ಟ ಇಜ್ಜಿ ಎಂದು ಪನಡಾಪು ನಿಖಲು ಜೋಗುಲಿಗೆ ಗೊತ್ತುಂಡು ಯಾನು ಶಿವಬಾಬರ್ದು ಆಸ್ತಿನ ಪಡೆಯರೆ ಇಡೆಗೆ ಬೈದೆ ಶಿವಬಾಬನ ಬೊಕ್ಕ ವೈಕುಂಠನು ದಿವ್ಯ ದೃಷ್ಟಿ ಇಜ್ಜಂದೆ ನಿಖಲು ತೂಯರ ಸಾಧ್ಯ ಇಜ್ಜಿ ಜ್ಞಾನ ಅಂತೂ ಸಂಪೂರ್ಣ ಸ್ಪಷ್ಟವಾದ ತಿಕ್ಕುನತ್ತೆ ಎಂಕ್ಲಿಗೆ ಬಾಬಾ ರಾಜಯೋಗವನ್ನು ಕಲ್ಪವಿರು ಸರ್ವಶ್ರೇಷ್ಠ ಸ್ಥಿತಿ ವೈಕುಂಠದ ಚಕ್ರಾಧಿಪತ್ಯವಾದುಂಡು ಅವುಲ ಸಹ ವಿದ್ಯೆರ್ದು ತಿಕ್ಕುನು ಏರ್ಲ ಸಹ ರಾಜಯೋಗವನ್ನು ಕಲ್ಪಯರೆ ಸಾಧ್ಯ ಇಜ್ಜಿ ಎಂಕ್ಲು ನರಡ್ದು ನಾರಾಯಣಪ್ಪ ಈ ರಾಜಯೋಗವನ್ನು ಕಲ್ಪವನೇ ಅಂತಿಮಡು ಅಪಗನೆ ಸತ್ಯೋಗೊಟ್ಟು ರಾಜರಾಣಿಯಪ್ಪ ಈ ಮುಸಲ್ಮಾನರನ್ನ ಲಡೈ ಪ್ರಸಿದ್ಧವಾದುಂಡು ಗೀತೆರ್ದು ದೇವಿ ದೇವತಾ ಧರ್ಮದ ಸ್ಥಾಪನೆಯಾಂಡು ಈ ಸಮಯಡು ಬೇತೆ ಒವ್ವೇ ಧರ್ಮ ಇಜ್ಜಾನು ಅವು ಮಾತ ಓಡೆಗೆ ಪೋಂಡು ವಿನಾಶಾಂಡ್ ಸಂಪೂರ್ಣ ಸಹಜ ಪಾತೆರಾದುಂಡು ರೈಲಿಡ್ಲ ಸಹ ನಿಖಲು ಜೋಕುಲು ಮಸ್ತ್ ಸರ್ವಿಸ್ ಮಲ್ಪೊಲಿ ಪ್ರಜೆಕುಲಂತೂ ಆಪೇರು ರೈಲು ಗಾಡಿದ ಬೋಗಿ ದಕುಲು ಮಾತೆಲ್ಲ ನಿಖಲ್ನ ಪ್ರಜೆಕುಲಾದು ಬಿಡ್ಪೇರು ಸಾಹಿತ್ಯಲ ಕೈಟುಪ್ಪೋಡು ಜೊತೆಟ್ ಮುದ್ದು ಕೃಷ್ಣನ ಚಿತ್ರಲ ಸಹ ಒಪ್ಪೋಡು ಎಡ್ಡ ವಿಷಯ ಮಧುರಾತಿ ಮಧುರ ಕಳೆದು ತಿರುಗದು ತಿಕ್ಕಿನಂಚಿನ ಜೋಕುಲಿಗೆ ಪ್ರೀತಿದ ಮಾತಾಪಿತ ಬಾಪ್ತಾದನ ನೆನಪು ಪ್ರೀತಿಯ ಅಂಚನೆ ಸುಪ್ರಭಾತ ಆತ್ಮೀಯ ಜೋಕುಲಿಗೆ ಆತ್ಮೀಯ ಬಾಬನ ನಮಸ್ತೆ ಆತ್ಮೀಯ ಬಾಬಾಗ ಆತ್ಮೀಯ ಜೋಕುಲರ್ದು ನೆನಪು ಪ್ರೀತಿ ಬೊಕ್ಕ ನಮಸ್ತೆ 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 ಧಾರಣೆಗಾದ ಮುಖ್ಯ ಸಾರ ಒಂಜಿ 21 ಜನ್ಮದ ಅದೃಷ್ಟವನ್ನು ರೂಪಿಸ್ಯಾರೆ ಶಿವಬಾಬನು ತಮ್ಮ ವಾರಸ್ದಾರಾದ ಮಲ್ತೊನಡಾಪನು ಪ್ರತಿಯೊಂಜಿ ಕರ್ಮೊರ್ದುಲ ಬಾಬಾ ಶಿಕ್ಷಕ ಸದ್ಗುರು ಮೂಜನುಲ್ಲ ಪ್ರತ್ಯಕ್ಷ ಮಲ್ಪಡಾಪನು ರಡ್ಡ್ ಜ್ಞಾನಲ ಸ್ಪಷ್ಟವಾದ ದಿಕ್ಕುನು ಐನೆರ್ದವರ ಸಾಕ್ಷಾತ್ಕಾರದ ಆಸೆನು ದೀವನ್ರೆ ಬಲ್ಲಿ ಸಾಕ್ಷಾತ್ ಸರ್ವಸಮರ್ಥ ಬಾಬನ ನಮ್ಮ ಜೊತೆ ಒಳ್ಳೆರು ಐನೆರ್ದವರ ವಿಘ್ನೋರ್ದು ಗಾಬರಿಯಾರೆ ಬಲ್ಲಿ ವರದಾನ ಮೇರಾ ಬಾಬಾ ಪನ್ಪುನ ಸ್ಮೃತಿ ಸ್ವರೂಪದ ಮುಖಾಂತರ ಸಮರ್ಥಿಲನ ಅಧಿಕಾರ ಪ್ರಾಪ್ತಿ ಮಲ್ಪನಂಚಿನ ಸಮರ್ಥ ಆತ್ಮಭಾವ ಕಲ್ಪದ ಸುರುತ್ತ ಸ್ಮೃತಿ ಬತ್ತಿಲೆಕನೆ ಜೋಕುಲು ಪನ್ಪೆರು ನಿಕುಲು ಎನ್ನಾರು ಬೊಕ್ಕ ಬಾಬಾ ಪನ್ಪೆರು ನಿಕುಲು ಎನ್ನಕ್ಲು ಉಂಡು ಈ ಎನ್ನತನದ ಸ್ಮೃತಿರ್ದು ಪೊಸ ಜೀವನ ಪೊಸ ಸ್ವರ್ಗ ತಿಕ್ಕದು ಬಿಡ್ಪುನು ಬೊಕ್ಕ ಸದಾಕಾಲಗಾದು ಎನ್ನ ಬಾಬಾ ಈ ಸ್ಮೃತಿ ಸ್ವರೂಪಡು ಸ್ಥಿತಾದ ಬುಡಿಯರು ಈ ಸ್ಮೃತಿದ ರಿಟರ್ನ್ಡ್ ಸಮರ್ಥಿ ಸ್ವರೂಪ ಅದು ಬುಡಿಯರು ಏತು ಸ್ಮೃತಿ ಟುಪ್ಪಿರು ಆತಕ್ಲಿಗೆ ಸಮರ್ಥದ ಅಧಿಕಾರ ಪ್ರಾಪ್ತಿಯಾಪುಂಡು ಒಲ್ಪ ಸ್ಮೃತಿ ಉಪ್ಪುಂಡು ಅಲ್ಪ ಸಮರ್ಥಿ ಇತದೇ ಉಪ್ಪುಂಡು ಒಂತೆ ದಾದಾಂಡಲ ವಿಸ್ಮೃತಿ ಇತ್ತಂಡ ವ್ಯರ್ಥ ಉಂಡು ಐನೆರ್ದವರ ಸದಾ ಸ್ಮೃತಿ ಸ್ವರೂಪನೇ ಸಮರ್ಥ ಸ್ವರೂಪ ಅದನ್ನು ಸ್ಲೋಗನ್ ಶ್ರಮ ಜೀವಿನ ಜೊತೆ ಜೊತೆ ಸ್ಥಿತಿಟಿತ್ತಂಡಲ ಸಹ ಸದಾ ಶಕ್ತಿಶಾಲಿ ಆದುಲ್ಲೇರು ಆತನ ಶ್ರಮ ಜೀವಿದ ಜೊತೆ ಜೊತೆ ಸ್ಥಿತಿ ಇಟ್ಟಿತ್ತಂಡಲ ಸಹ ಸದಾ ಶಕ್ತಿಶಾಲಿ ಆಲೆ ಎಂದು ಮಾತೇಶ್ವರಿಜಿನ ಮಹಾವಾಕ್ಯ ಸೃಷ್ಟಿದ ಆದಿ ಎಂಚಾಪುಂಡು ಮಸ್ತ್ ಮನುಷ್ಯರು ಇಂದುವೇ ಪ್ರಶ್ನೆ ಕೇಳೊಂದುಪ್ಪಿರು ಪರಮಾತ್ಮ ಈ ಸೃಷ್ಟಿ ಎಂಚ ರಚನೆ ಮಲ್ಪಿರು ಆದಿವಾ ಮನುಷ್ಯನ ರಚನೆ ಮಲ್ಪಿರು ಬೊಕ್ಕ ಅರ್ನ ಪುದರು ರೂಪವನ್ನು ತೆರಿಪೇರೆ ಇಚ್ಛೆ ಮಲ್ಪಿರು ಇತ್ಯ ಐತ ಮಿತ್ತು ಅಕ್ಲೆಗೆ ಇಂದುವೇ ತೆರಿಪವಡಾಪುಂಡು ಪರಮಾತ್ಮನ ಸೃಷ್ಟಿದ ಆದಿನ ಬ್ರಹ್ಮ ತನುವರ್ದು ಮಲ್ತಿರು ಸುರುತ್ತ ಮನುಷ್ಯನಂತ ಬ್ರಹ್ಮನು ರಚನೆ ಮಲ್ಪಿರು ವಾ ಪರಮಾತ್ಮನ ಸೃಷ್ಟಿನ ಪ್ರಾರಂಭ ಮಲ್ಪಿರು ಅವಶ್ಯವಾದ ಪರಮಾತ್ಮನ ಸಹ ಈ ಸೃಷ್ಟಿಡು ತನ್ನ ಪಾತ್ರ ಅಭಿನಯ ಮಲ್ಪಿರು ಇತ್ತೆ ಪರಮಾತ್ಮನ ಎಂಚ ಪಾತ್ರ ಅಭಿನಯ ಮಲ್ತಿರು ಸುರುಕು ಪರಮಾತ್ಮ ಸೃಷ್ಟಿನ ರಚನೆ ಮಲ್ಪಿರು
ಐಟ್ಲ ಸುರುಕು ಬ್ರಹ್ಮನ ರಚನೆ ಮಲ್ಪಿರು ಅಪಗ ಸುರುಕು ಬ್ರಹ್ಮನ ಆತ್ಮ ಪವಿತ್ರ ಅಂಡು ಕುಡ ಅವೇ ಪೋದು ಶ್ರೀಕೃಷ್ಣ ಅಂಡು ಅವೇ ಶರೀರದ ಮೂಲಕ ದೇವಿ ದೇವತೆಗಳ ಸೃಷ್ಟಿದ ಸ್ಥಾಪನೆ ಮಲ್ತೇರು ಪಂಡ ದೈವಿ ಸೃಷ್ಟಿದ ರಚನೆ ಬ್ರಹ್ಮನ ಶರೀರದ ಮೂಲಕ ಮಲ್ತೇರು ಪಂಡ ದೇವಿ ದೇವತೆಗಳ ಆದಿಪಿತ ಬ್ರಹ್ಮ ಆಯರು ಬ್ರಹ್ಮ ಸೋ ಶ್ರೀಕೃಷ್ಣ ಆಪೇರು ಅವೇ ಶ್ರೀಕೃಷ್ಣನ ಅಂತಿಮ ಜನ್ಮ ಬ್ರಹ್ಮನ ಶರೀರ ಆದುಂಡು ಇತ್ತೆ ಅವೇ ರೀತಿ ಸೃಷ್ಟಿದ ನಿಯಮ ನಡತೊಂದು ಬೈದನು ಇತ್ತೆ ಅವೇ ಬ್ರಹ್ಮ ಸುಖದ ಪಾತ್ರ ಪೂರ್ತಿ ಮಲ್ತದು ದುಃಖದ ಪಾತ್ರೋಡು ಬನ್ನಗ ರಜೋ ತಮೋ ಅವಸ್ಥೆನ ಪಾರು ಮಲ್ತೊಂದು ಕೂಡ ಶೂದ್ರ ಇರುದು ಬ್ರಾಹ್ಮಣ ಪೆರು ಇತ್ತೆಂಕುಲು ಬ್ರಹ್ಮವಂಶಿ ಸೋ ಶಿವವಂಶಿ ಸತ್ಯ ಬ್ರಾಹ್ಮಣರಾದುಲ್ಲ ಇತ್ತೆ ಬ್ರಹ್ಮವಂಶಿ ಪಂದು ಏರಿಗೆ ಪನ್ಪೇರು ಪಂಡ ಏರು ಬ್ರಹ್ಮನ ಮೂಲಕ ಆದಿ ಅವಿನಾಶಿ ಜ್ಞಾನ ಪಡೆದು ಪಾತ್ರ ಮಲ್ಪೆರೋ ಇಂದೆರ್ದು ಸಿದ್ಧ ಹಾಕೊಂಡು ಆದಿಪಿತ ಬಾಬಾ ಬ್ರಹ್ಮ ಎಡ್ಡ ವಿಷಯ. ಓಂ ಶಾಂತಿ.